ಹಾಯ್ ಬಂಧುಲೆ ಎಂಚ ಉಳ್ಳಾರ ನಿಕ್ಲು ಮಾತ ಇನಿತ್ತ ಈ ಎಣ್ಣ ಲಾಗೋಕು ನಿಕ್ಲೆಕ್ ಮಾತಾರಿಕ್ಲ ಸ್ವಾಗತ ಬಂಧುಲೆ. ಇತ್ತೇನು ತಾರಕ್ಕೆ ಏನಿರ್ತು ಬರ್ತೊಂದುಲ್ಲೆ ಇಂಕೊಂಜಿ ಮಾಡಲು ಮೂಡೆ ಹೊಡೋದು ಅಂಡತ್ತು ಆಸೆ ಆತಂಡು. ಇತ್ತಿಂದೇನು ಕಟ್ತದು ಇಂದೇನು ನೀರು ಕೊಂಡೋತು ಬೊದ್ಲೇರ ಪಾಡೋಡು ಬೊಕ ಸುಮಾರು ಇನ್ನೇನು ಕೆಲಸ ಎಲ್ಲ ಉಂಡು. ಈ ಮಡಲ್ ನೀರು ಪಾಡ್ತೇನು ರಾತ್ರಿ ಮೂಡೆ ಪ್ರಾಣಿಕ್ಲೆಗೆ ಏನು ತೋಚ್ಪ ಉಂಟುಲ್ಲೆ ಇಂದಂತೆ ಪಜ್ಜಿ ಮಾಡಲು ಕಟ್ತಿರಲ್ಲ ಅಪ್ಪಿ ಕಟ್ತದ ಅಂಡು. ಏನು ಜಾರಂಟ ಏನು ತಿರ್ತುಪ್ಪೆ ಅದಕ್ಕೆ ಹೆಣ್ಣ ಮಗಳು 19 ಇತ್ತಾಳು ಹಿಂದೆತ ಕೊಡಿ ಹಿಂಚ 3 ಇತ್ತೆ ಒಂಜಿ ಮಾಡಲು ಮುಡೈನ ಅವುಲೆಂಕ್ಲೆಕ್ಲೆ ತುಯರ್ಲ ತಿಕ್ಕೋಜಿ ಭಾರಿ ಡಿಮಾಂಡ್ ಇತ್ತೆ. ಹಿಂದೆ ಹಿಂಚ ಮಾಲ್ತದ ಬೊದ್ದಿಲೇರ ಪಾಡೋಡು ತುಂಬು ಮಂತ 10-15 ಮಾಡಲು ಮಂತ ಹೊರನ್ನೆ ನೀರಿಟ್ಟು ಪಾಡ್ತು 19 ಬರೋಂತಿತ್ತು. ಅವು ನೀರಿಟ್ಟು ಪಾಡ್ತು ದೆತ್ತು ತಾನಾಗ 11 ಮಣ್ಣಾಗ ಪೂರ ಏನು ಚಂಡಿ ಅವಂತಿತ್ತೆ. ಇತ್ತೇನು ಒಂಜೇ ಮಾಡಲು ಕಟ್ಟೊಂತುಲ್ಲೆ ತುಲೆ ಹಿಂದೇನಿತ್ತೆ ಸುದೆತ್ತ ನೀರಕ್ಕೆ ಏನು ಬುದ್ಲೇರ ಪಾಟೆ ಒಂಜಿ 4-5 ಗಂಟೆ ಅಂಟ ಪುರ್ಲು ಬೊದ್ಲೋಡಿ ಜಿನ ಅಂಟ ಮುಡೇರ ಆಪುಜಿ ಇಲ್ಲ ಸುದೆತ್ತ ನೀರು ಪೂರ ಕಲ್ಕಾತಂಡು ಇದ್ದಿನಂಟ ಮಸ್ತ್ ಕ್ಲೀನ್ ಉಪ್ಪುಂಡು. ಇತ್ತಿಂದೆಗೆ ಜಪ್ಪುನಲ್ಲ ಮಸ್ತ್ ಡೇಂಜರ್ ಮಸ್ತ್ ಜಾಗ್ರತೆ ಬೋಡು ಮಸ್ತ್ ಕಜಾವುಲ ಸೈಡ್ ಬರ್ತುಂಟು ಅಂತಂದು ಮಿತ್ತು ಕಲ್ಲು ತೀಬೋಡು ಮಸ್ತ್ ಮಾಡಲಿತ್ತಂಟ ಬಲ್ಲು ಪಾಡ್ತು ಮಿತ್ತು ಕಟ್ಟೋಡಾತು ಬರ್ಕೊಂಡು ದುಂಬು ಮಾಂತಂಕ್ಲು ತೋಡುಕೊಂಡು ಪಾಡೊಂದಿತ್ತು. ನಾನೇನು 4-5 ಗಂಟೆ ಕರೀತು ಬತ್ತು ತೆಪ್ಪೆ ಮತ್ತು ನಾ ಬೈಯ ಹಾಕೊಂಡು ಮತ್ತು ನಾನು ಒಂತೆಂಕ್ ಅಡ್ಪುಣ ಅಂತ ಕೆಲಸ ಉಂಟು ತುಳಿಂದು ಎನ್ನ ಎಪ್ಪಲ್ತ ಕೆಲಸ ಇಂದು ರಿಸೋರ್ಟ್ ಆಗಿ ನಡ್ತಾರೆ ಗಲೀಜಿ ಅಂತ ಉಪ್ಪಿರ ಬಲ್ಲಿ ಮಸ್ತ್ ಜನ ತೂಯರ ಹಾಲ್ ಬುಕ್ ಅಂತಾರ ಅಂತ ಬರ್ಪೇರ ಅಂತ ಇತ್ತೆ ಲಾಕ್ಡೌನ್ ಇಡ್ತಾರ ಎಲ್ಲ ಬರ್ಪುಜೀರ್ ಬರ್ಸ ಬತ್ತದು ಮಸ್ತ್ ಕಜಾ ಉಂಡು. ನಿಖಲು ತಗೊಂತುಲ್ಲ ಇಂದೇನು ಕೆಲಸ ಮಾಡ್ಕೊಂಡಂಚಿನ ರಿಸೋರ್ಟ್ ಇಂದೊಂದು ಆರ್ಟಿಫಿಷಿಯಲ್ ಶಿಪ್ಪು ಇಂದು ನಮ್ಮನ ಮುಳೆ ಇತ್ತನ ಒಂದು ದೀಪಿಜ ಮರ ಈ ವರ್ಷ ಮಸ್ತ್ ದೀಪಿಜ ಆತು ಇತ್ತೆ ಮುಗಿಂಡು ಪೂರ ಇಂದೆಲ್ಲ ಮೀಟಿಂಗ್ ಹಾಲ್ ಇಂದು ಡ್ರೆಸ್ ಚೇಂಜ್ ಮಾಡ್ತಾರಮ್ಮಂತ ರೂಮು ಫಂಕ್ಷನ್ ಮತ್ತು ಡ್ರೆಸ್ ಚೇಂಜ್ ಮಾಡ್ಕೊಳತ್ತೆ ಬರ್ಕೊಂಡು ಹಿಂದೆ ತುಳೆ ತಾರೆ ಕಡಪ ಅಂದೆ ಹಂಚನೆ ಕಾಂಕ್ರೀಟ್ ಪಾಡ್ತೇರು ಹೂವೆ ಮರ ಇಂಕಲ್ ಮುಗ ಕಡ್ಪೂಜು ತುಳೆ ಬಂದು ಎತ್ತೇನು ನೀರು ಪಾಡ್ನ ಮಾಡಲ್ನ ತೀರ ಕೊಂಡ್ರ ಪೋಡಾತು ಫೋನ್ ತುಳ್ಳೆ ಇತ್ತೆ ಬಯ್ಯ ಆತಂಡು. ತುಳೆ ಮಾಡಲೆಡ್ಡೆ ಬದಲ್ತಂಡಿತ್ತೆ ನಾನು ಹಿಂದೆ ಕೊಂಡು ತೊಂತೆ ದಿಕ್ಕದು ಮುಡೇರ ಶುರು ಮಾಡ್ಬಿಡು ಮಸ್ತ್ ಕೆಸರು ಮಂತ ಆತು ಗಲೀಜಿ ಆತಂಡು.
ಇದೆಲ್ಲ ಕಟ್ಟೈತೆ ಗಿರಿಪೋಡು ಇದೇನು ಬಿಡ್ಪಾತು ಕರೆಂಟ್ ಇತ್ತಂತ ಕರೆಂಟ್ ಉಂಟು ಇಂದೇನಿತ್ತೆ ದಕ್ಕೊಂತುಳ್ಳೇನು ಬಂದುಳೆ ಇತ್ತ ಏನು ನೀರಿಟ್ಟು ದೆತ್ತನ ಈ ಮಾಡಲ್ನು ಮುಡಾರ ಶುರು ಮಾಡ್ತಂದುಳ್ಳೆ ಎಲ್ಲಿ ಒಪ್ಪುನಾಗ ಎಂಕ್ ಮುಡಾರ ಕಲ್ಪಾಯಿನಿ ಅವು ಎಂಕ್ ಮಸ್ತ್ ಮರ್ತು ಹೋಗ್ತಿತ್ತಂಡು ಇತ್ತೇನು ಐ ಆ ನೆಂಪುಗೂ ಬೋಡಕ್ಕೆ ಮುಡೆ ಉಂಟುಳ್ಳೆ ಏನು ಮೂಳು ಕೆಲಸ ಜಾಗ ಇಟ್ಟು ನೆಡ್ತಾರ ಪಗೆಲು ಇಂಕ ಜಾಸ್ತಿ ಲಾಗ್ ಪಾಡ್ಯಾರ ಅಪ್ಪಿಗೆ ಅಂಚೆ ನೆಡ್ತಾರ ಇಂಕ್ಲು ರಾತ್ರಿ ಲಾಗ್ ಪಾಡುಂಟುಲ್ಲು ದುಂಬುತ ಕಾಲಟ್ಟು ಮಾಡಲು ಮುಡೈತೆ ಮಾಡಕು ಅಂತ ಕಟ್ಟದು ಐಕ್ ಮುಳಿ ಪಾಡ್ನ ನಿಂತು ಎಂಕ್ ಅಂಟ ಇತ್ತೆ ಎಂಕ್ ಒಂದು ಮಾಡಲು ಮುಡೆ ಉಡುಂದು ಆಶೆ ಅಂಡು ಐಕ್ ಬೋಡತ್ತೆ ಏನಿತ್ತೆ ಮುಡೆ ಉಂಟುಲ್ಲೆ ಇಂದು ಇಡೀ ಮಾಡಲು ಮುಡೆ ಉಣ್ಣದ ಅಂಟ ಅರ್ಧಡ್ತು ಮುಕ್ಕಾಲು ಗಂಟೆ ಬೋಡ ತರ್ಕೊಂಡು ಇತ್ತೆ ಎಣ್ಣೆ ಒಟ್ಟಿಗೆ ಹೆಣ್ಣ ಮಗಳು ಫ್ಲೈಟೆಲ್ಲ ಉಳ್ಳಲು ಅಲಕಿನಿ ಚರ್ಮುರಿ ಮನ್ಪುಡಿಗೆ ಇತ್ತೆ ಲಾಕ್ಡೌನ್ ಆಗಿ ನಡ್ತಾರ ಹೋಗಿ ಜಾತ್ರೆ ದಾಲಕ್ಕಿ ಜಾತ್ರೆ ಹೋತು ಚರ್ಮುರಿ ಮಾಡ್ಕೊಣೆ ತಿನ್ಕೊಣೆ
ತುಳೆ ಎಣ್ಣ ಮಗಳು ಪ್ಲವಿಟನ ಚರ್ಮುರಿತ್ತೆ ರೆಡಿ ಆತಂಡು ಎಣ್ಣ ಮಡಲು ಅರ್ಧ ಮುಡೆತ್ತಾನಗ ಎಂಕ್ ಬಡಾಪುಂಡು ಬಂಡದು ಪ್ಲವಿಟ ಚರ್ಮುರಿ ರೆಡಿ ಮಾಡ್ತು ಕೊರೊಂತುಲ್ಲ ಹಿಂದೆ ತ ಟೇಸ್ಟ್ ದುಂಬು ಏನು ಹಾಲಕ್ಕೆ ಕೊರೊಂತುಲ್ಲ ಹಾಂ ಬಾರಿ ಟೇಸ್ಟ್ ಉಂಡು ಉಕ್ಕುಳ ಬಾರ್ತಲ್ಲ ಅಂಚನೆ ಕ್ಯಾರೆಟ್ ಅಂಚನೆ ಬಿಟ್ರೋಟು ಅಂಚನೆ ರುಚಿಗೆ ಬೊಡಾಣಿ ಹಾಕು ಉಪ್ಪು ಅಂಚ ಟೊಮೆಟೊ ಈರುಳ್ಳಿ ನಿಂಬೆ ಪುಳಿ ಕಾಯಿ ಮುಂಚಿ ಅಂಚನೆ ಕೊತ್ತಂಬರಿ ಸೊಪ್ಪು ಇಟ್ಟು ಸಾಮಾನು ಇದಕ್ಕೆ ಬೋಡು ಎಲ್ಲೋ ಪುನಗ ಜಾತ್ರೆ ಹೋಟು ಚರಂಬುರಿ ತಿನ್ಪುಣ ಟೊಕ್ಲೆಟ್ ಗುಳ್ಳುಣ ಅಂಚನೆ ಉಗ್ಗೆ ದೆಪ್ಪುಣ ಪೂರಾ ಪರ ನೆಂಪು ಮತ್ತು ಹೊಗೆ ಎಂಕ್ಲೆಗೆ ಜಾಸ್ತಿ ತೀರತ್ತಿಗೆ ಹತ್ತಂದೆ ಇತ್ತೆ ಕೊರೋನಾ ಏನಾಡ್ತಾರೆ ಹೊಗೆ ಜಾತ್ರೆ ಎಂಕ್ಲೆಗೆ ಪೋಯರ್ ಹಾಕುದು ಆ ನೆಂಪುಗೆ ಬೋಡಾಕು ಎಂಕ್ಲಿನಿ ಈ ಲಾಗುನು ನೆಕ್ಲೆಗೆ ತೋರ್ಕೊಂತರು ತಿಂದೇನು ತಿಂದಿದ್ದು ಏನು ತೀರ ಅರ್ಧ ಬಾಕಿ ಏನ ಮಾಡಲು ಮುಡೇರ ಪೋಂತುಳ್ಳೆ ಪೂರ ಮಾಡಲು ಮುಡೆ ತಾಯಿನ ಬಿಟ್ಟದು ನೆಕ್ಲೆಗೆ ಏನು ತೋರ್ಕೊಂತುಳ್ಳೆ ನಿಕ್ಲೆಗೆ ಈ ಎಣ್ಣ ಲಾಗ್ ಇಷ್ಟ ಅಂತ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಮುಟ್ಟಣೆ ಇತ್ತನ ಬೆಲ್ ಬಟನ್ ಒತ್ತಲೆ ಇಂಕ ಸಪೋರ್ಟ್ ಕೊರಲೆ ಪಂಡಿತು ಏನು ಕೇನು ಅಂತುಳ್ಳೆ ಈ ಸೈಡ್ ಇತ್ತನ್ನ ಫಿನಿಶ್ ಆಂಡು ನಾನು ಆಯ್ತಾ ಕರೆ ಮುಡೇರ ಉಂಡು ಇತ್ತೆ ಪ್ಲವಿಟನ ಚರ್ಮುರಿ ತಿಂದು ತೀರ ಇತ್ತು ಮುಡೆ ಇತ್ತ ಇತ್ತಿನ ಪೂರ ತೀರಲ್ಲ ಮಾಲ್ತು ತಾಳು ತಿನ್ನೋಂತುಳ್ಳಲು ಸ್ವಲ್ಪ ಶುರು ಮಾಡ್ತಾರೆ ನೀವು ಲಾಗ್ ಮಾಡ್ತಿರ ಉಂಡು ಚರ್ಮುರಿ ಮಾಡ್ತಿರ ಉಂಡು ಒಂದತ್ತು ಒಂದ್ಸಲ ಮಾಡ್ತಿದ್ದಾರೆ ಇಲ್ಲಿ ಯಾಕಂದ್ರೆ ಮಾಡ್ತಾನೆ ಚರ್ಮುರಿಗೆ ಒಂದ್ಸಲ ಉಪ್ಪು ಕಮ್ಮಿ ಇತ್ತು ಅವಾಲಕ್ಕೆ ಬೇಜಾರಾಗ ಬಂದತ್ತು ಏನು ಕಾಣ್ತೀವಿ ಇತ್ತೆ ತೀರಲ್ಲ ಪೂರ ಬಾಕಿತ್ತು ನಾನು ಪೂರ ಪಾರ್ತು ತೀರಲ್ಲ ಮಾಡ್ತು ತಿನ್ನೋದಿಲ್ಲ ನಾನು ರಾತ್ರಿ ಒಂದ್ಸಲ ಮಾಡ್ತಾ ಇಲ್ಲ ಅಲ್ಲ ಓಕೆ ಇತ್ತೇನು ಈ ಸೈಡ್ಲ ಮುಡೆತ್ತು ಅದು ಆಯ್ತಾ ಕರೆ ಮುಡಪ್ಪ ನನಗೆ ಏನು ತೋರ್ತಾ ಅಂತುಳ್ಳೆ ಒಂದು ಪ್ಲೇಟಾ ನಿಮಗೆ ಬೇಕಾ ನನ್ನ ಚಂಬೂರಿನ ಟೇಸ್ಟ್ ಬೇಕಾದರೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿರಿ ಹಾಗೂ ಸಪೋರ್ಟ್ ಕೂಡ ಮಾಡಿ ಪ್ಲೀಸ್ ತುಲೆ ಇತ್ತೆ ಮಾಡಲ್ಕ ಸೈಡ್ ಮುಡೇರ ಶುರು ಮಾಡ್ತೆ ನಾನು ಒಂದು 4 ಗಂಟೆ ಮಾಡಲು ಮುಡೆತ್ತ ಹಾಕೊಂಡು ರಾತ್ರಿ ಈ ಕೆಲಸ ಮಾಡ್ತೀರ ಮಸ್ತ್ ಇಟ್ಟೆ A few moments later. ಮಾಡಲು ಮುಡೆತ್ತು ಪೂರ ರೆಡಿ ಆಗಿ ಇತ್ತ ಜಾಸ್ತಿ ಇತ್ತನ ಮಾಡಲು ನೆನ್ಸು ಮೂರುಂಟು ಕೂಲ ಬಂದಿಲ್ಲ ಮಾಡಲು ಮುಡೆತ್ತು ರೆಡಿ ಆತಂದು ಇನ್ನು ನಾನು ಎಲ್ಲೇನು ಉಂಗಿರ ದಿವಸ ಉಂಗನ ಕಟ್ಟಕ್ಕೆ ಇತ್ತ ಮೂರ್ತು ಮುಂಬುತ ಕಾಲಕ್ಕೆ ಮಾಡ ಕಟ್ಟಕ್ಕೆ ಮೂಲಿ ಪಾಡು ಅಂತಿರ್ತಾರೆ ಇತ್ತೆ ಇಂದು ಬಾರಿ ಇಂಕ್ಲೆಗೆ ತುಯ್ಯರ ಅಪರೂಪ ಇತ್ತ ಇಂಚಿನ ಒಂಜಿ ಮಾಡಬೇಕು 30-40 ರೂಪಾಯಿ ದತ್ತಂದುಳ್ಳೆ ಬೇಗ ಬಂದುಳೆ ಇಂಕ್ಲೆಗೆ ಚೆನ್ನಾಗಿ ವ್ಲಾಗ್ ಇಷ್ಟ ಅಂತ ದಯಮಾಡಿ ಇಂಕ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂತಾನೆ ಇಂಕ್ ಸಪೋರ್ಟ್ ಮಾಡ್ಕೊಳ್ಳಿ ಪಂಡಕ್ಕೆ ಇಂಕ್ಲೆ ಕೈ ಅಂತಂದು ಧನ್ಯವಾದಗಳು.